ಪಂಡ ವರ್ಷ ರಡ್ಡ್ ಸರ್ತಿ ಬಂಜಿದ ಪುರಿ ಸಮೇತ ಪಿದಾಯಿ ಪಾಡ್ನೆ ಗೌರ್ಮೆಂಟ್. ಶನಿವಾರದನಿ ಪುರಿತ ಮಾತ್ರ ಕೊರ್ಪುಂಡು. ಐತಾರದನಿ ಪೋಪುನ ಪುರಿ ಅವು ಗೌರ್ಮೆಂಟ್ ದ ಪುರಿ. ಅವು ಇಡೀ ಪೋವೊಂತು ದುಂಬು, ಇತ್ತೆ ಕಟ್ ಕಟ್ಟಾದ್ ಪೋಪುಂಡು. ಅಂಚಾದ್ ಗೊತ್ತಾಪುಜಿ. ಅಂಚಾದ್ ಪ್ರೈಮರಿ ಶಾಲೆದ ಜೋಕುಲು ಕರೆಕ್ಟ್ ನೆಟ್ ಶಾಲೆಗ್ ಪೋವೊಂದುಲ್ಲ. ಅಪ್ಪೆ ಅಮ್ಮೆಗ್ ಪಂಡ ಹೆಚ್ಚಾಪುಂಡು ಏಪ ಪಂಡ, ಹೈಸ್ಕೂಲ್ ಕಾಲೇಜಿಗೆ ಬತ್ತದಾಪುಂಡೆ. ಕಾಲೇಜಿನ ನಾಲ್ಕು ಜೋಡಿ ನಿನ್ನೆ ಗುಡ್ಡೆಯಲ್ಲಿ ಬತ್ತೆ ಅಂತ ಪೇಪರ್ ಬಂದಾಗ ಮಂಡೆ ಹೆಚ್ಚಾಪುಂಡು. ಈ ಕಾಲೇಜಿದ ಜೋಕುಲು ಗುಡ್ಡೆ ಕೊಡ್ತೀನಿ. ಕಾಲೇಜಿದ ಜೋಕುಲು ಗುಡ್ಡೆಗೆ ಹೋಗುದಿಲ್ಲ. ಕೆಲವು ಗುಡ್ಡದ ಇತ್ತಿನ ಪ್ರಾಣಿ ಮಣದನಿದುಲೆ 1 ಗಂಟೆ ರಾತ್ರಿಗೆ ಚಿರತೆ ನಾಡಿಗೆ. ಅವು ಪ್ರಿನ್ಸಿಪಾಲ್ ನಾಡು ತಿರ್ತು ಬರ್ಪುನಿ. ನಾನು ಜೋಕುಲು ಗುಡ್ಡೆಡುಲ್ಲ. ಅವಾಗ ನನ್ನದ ಜೋಕುಲಿಗೆ ಕೇವಲ ಮಾರ್ಕ್ ಮಾತ್ರ ಯಾವ ಜವಾಬ್ದಾರಿ ಬೋಡ. ನಮ್ಮ ಸುಲಭ ಪನ್ಪ ಲಕ್ಕ ಜೋಕುಲು ಹಾಳಾದ ಪೋಯ, ನೆಟ್ ಮೊಬೈಲ್ ಹಾಳಾದ ಪೋಯ, ಮೊಬೈಲ್ ಹಾಳಾದ ಪೋಯ. ಐಕೆ ನೀ ಮಾನಸಿಕ ತಜ್ಞರು ಪಡೊಂದುಲ್ಲೇರು. ನಿಕ್ಲೆ ನಾನಲ ಅರ್ಜೆಂಟ್ ಅರ್ಜೆಂಟ್ ಮಲ್ಪೊಡ್ಚಿ. ಜೋಕುಲ ವಿದ್ಯಾಭ್ಯಾಸಗು ಬೇಗ ಬೇಗ ಕಲ್ಪೊಡು, ಬೇಗ ಬೇಗ ಮಾರ್ಕ್ ತಿಕ್ಕೊಡು, ಬೇಗ ಬೇಗ ಬೇಲೆ ತಿಕ್ಕೊಡು, ಬೇಗ ಬೇಗ ಮದ್ಮೆ ಆವಡು, ಬೇಗ ಬೇಗ ಡೈವರ್ಸ್ ಆವಡು, ಬೇಗ ಬೇಗ ಸೈಯೋಡು. ಅವಸರ ಮಲ್ಪೊಡ್ಚಿ. ನಾನು ಲಿಂಬೆ ಚಮಚ ಓಟ ಕಲ್ಪಾಲೆ. ಬಾಯಡ್ ಚಮಚ ದೀವನು ಮಗ, ಹೊಡಿಟ್ಟು ಲಿಂಬೆ ದೀವನು. ಚಮಚ ಬಂಡ ನಿನ್ನ ಜೀವನದ ಸಾದಿ, ಲಿಂಬೆ ಬಂಡ ಅಪ್ಪೆಮ್ಮನ ಮರ್ಯಾದಿ. ಅಪ್ಪೆಮ್ಮನ ಮರ್ಯಾದೆ ತಿರ್ತು ಬೂರದ ಲೆಕ್ಕ ನಿನ್ನ ಜೀವನದ ಇಪ್ಪು ಪನ್ಪುನಂಚಿನ ಲಿಂಬೆ ಚಮಚ ಓಟ ಕಲ್ಪಂಡ ಮಾತ್ರ ನನ್ನ ನಮ್ಮ ಜೋಕ್ಲೆಗ್ ಸಂಸ್ಕಾರ ಪನ್ಪುನಂಚಿನ ಬರುವ ತಂದೆ ಬಂದುಲೆ. ಇಂದು ಅಂಚನೆ ಆಪುಂಡು. ಐಕೋಸ್ಕರ ಅವಸರ ಮಲ್ಪೊಡ್ಚಿ ಮಂಡಿ. ಇಂದು ಶುರು ಆಯಿನ ಆನ್ಲೈನ್ ಕ್ಲಾಸ್ ಆಯಿನ. ಆನ್ಲೈನ್ ಕ್ಲಾಸ್ ಆನಾಗ ಒಂಜಿ ಇಲ್ಲಲ್ಲ ಒಂಜಿ ಪೊಣ್ಣು ಉಂತುನ ಇಂಚನೆ ಬಾಕಿ. ಕಾಲು ಗಂಟೆ ಅಲ್ಲ, ಕಾರ್ ತಿರ್ತು ಪಾಡು ಜಲ ದಾಯಲ್ಲಿ ಹೋದು ಕುರ್ಕಾತೂನಾಗ ಇಂಚಿನ ಆನ್ಲೈನ್ ಭರತನಾಟ್ಯ ಕ್ಲಾಸ್ ಆವೊಂದು. ಟೀಚರ್ ಇಂಚ ಉಂತಿ ಬೆಟ್ಟಿಗೆ ನೆಟ್ವರ್ಕ್ ಹೋದು. ಪಿರ ಕಾರ ತಿರ್ತು ಪಾಡ್ರೆ ಟೀಚರ್ ಯಾವತ್ತು ಬಂದ. ಅಂಚಾದ ಎಜುಕೇಶನ್ ಮಾಡ್ಕೊಂಡು ಅಂಚಿನ ಆ ರೀತಿ ಹೋದು. ಆನ್ಲೈನ್ ಶಾಲೆಗೆ ಓದಿತ್ತು. ಶಾಲೆಗೆ ಓದಿಪ್ಪುನಾಗ ಅವನು ಟೀಚರ್ ಬಂದಿರಿ, ಇಲ್ಲಿ ನಿಮಗೆ ಬಾಯಾರಿಕೆ ಕೊಡುವ ಅಂದ್ರೆ ಚಾ ಕಾಫಿಗೆ ಹೋಟೆಲ್ ಇಲ್ಲ, ಹೋಟೆಲ್ ಬೇಡ ಬಂಡೆ. ಹಾಗಾದ್ರೆ ಎಂತ ಆಗ್ತದೆ? ನಮ್ಮ ಬೊಂಡ ಆದ್ರೆ ಬೊಂಡ ಕೊಡಿ. ಒಂದು ಏಳನೇದ ಹುಡುಗನಲ್ಲಿ ಹೋಗ, ವಾಮಣ್ಣನ ಅಂಗಡಿಯಿಂದ ಬೊಂಡ ತಾ. ವಾಮಣ್ಣನ ಅಂಗಡಿಗೆ ಬಲ್ತಿ ಬಲ್ತಿದೆ. ಗೇಟ್ ದಾಡಿ ತನಕ ಬಂಡೆ ಕೆತ್ತಿದ. 10 ನಿಮಿಷ ಕರೀದು ಬೇಯ್ಪಾಯಿನ ಕೆತ್ತಿಗೆ ನೀರುಳ್ಳಿ ಮಾಡ್ಕೊಂಡು ಬರೋದು. ಟೀಚರ್ಗೆ ಹೇಳಿದೆ, ತರ್ಲಿಕ್ಕೆ ಹೇಳಿದ್ದೆ ಬೊಂಡ, ಮತ್ತೆ ನೀವು ಹೇಳಿದ್ರಿ ಕೆತ್ತಿದ. ಗೇಟ್ ದಾಡಿ ತನಕ ಕೆತ್ತಿ. ಅವು ಕೆತ್ತಿ ಮಾತ್ರ ಮಂಡೆ. ಮೆಮೊರಿ ಕಾರ್ಡ್ ಮಾತ್ರ ತಂದೆ. ಮೆಮೊರಿ ಐಕ ಆಜಿ ವರ್ಷ ಮುಟ್ಟ ಒತ್ತಡ ಪಾಡೊಡ್ಚಿ. ಲೆಕ್ಕೊಡ್ದೆಚ್ಚ ಒತ್ತಡ ಪಾಡೊಡ್ಚಿ. ಆಪುಡು ನಾಡ ಮೊಬೈಲ್ ಒತ್ತಡ ಅಂದ ಮಂಡ್ಲಿ. ಐಕೆ ಇರಿತ ಕಾಲಡು ನಮ್ಮ ಜೋಕುಲು ಮೊಬೈಲ್ ಹಾಳಾದ ಪೋಯ, ಹಾಳಾದ ಪೋಯ ಪನ್ಪುನೆಟ್ಲ ಮಲ್ಲಕಲೆಂಚಾಲ ಅಂದ ಆಲೋಚನೆ ಮಲ್ಪೊಡು. ಇನಿ ಮಲ್ಲ ಮಲ್ಲ ಪೇಂಟದ ಜೋಕುಲು ಒಂಜಿ ಒಂಟೆ ಚೇರಂಟೆ ಮೊಂಟೆನ ಸಮೇತ ಗೂಗಲ್ ಕೇಂದ್ರ ಪರಿಸ್ಥಿತಿ ಉಂಟು. "Hello Google, what is ಮೊಂಟೆ?" ಅವು ಕರೆಕ್ಟ್ ಕೇಂದ್ರ ಮೊಂಟೆ ತೋಚ್ಕೊಂಡು, ಹೆಚ್ಚಿನ ಒಂಟೆ ತೋಚ್ಕೊಂಡು, ಹೆಚ್ಚಿನ ಸೊಂಟೆ ತೋಚ್ಕೊಂಡು. ಐಕೆ ನಮ್ಮ ಹಿರಿಯಕ್ಲಿಗೆ ಆ ಪ್ರಕೃತಿದ ಬಗ್ಗೆ ಏತ್ ನಾಲೆಜ್ ಇತ್ತು ಮಂಡ, ತಿರ್ತುಡುದೆ ತೂದು ತಾರದ ಮಿತ್ತಿತ್ತು ನಂಚಿನಟ್ಟು ಓವು ಬೊಂಡ, ಓವು ಬಣ್ಣಂಗಾಯಿ, ಓವು ತಾರ ಇನ್ನು ಬಣ್ಣಂತಿ. ಅಣ್ಣ, ಇನ್ನು ಕಲ್ತನಕಲ ಜೋಕುಲ ಎದುರುಡು ನಾನು ತಾರಾಯಿ ಕೊಣತಿಂದ ಅಕಲ್ ಪಿರಗೆ ಎಣ್ಣೆ ಗೂಗಲ್. "ಹಲೋ ಗೂಗಲ್, ಎಲ್ಪತ್ತೈದು 75% ಪಚ್ಚೆ ಕಲರ್, 5% ಬೊಟ್ಟ ಬೊಟ್ಟ ಬ್ರೌನ್ ಕಲರ್, ಉದ್ದದ ಸೆಂಡಿ, ಟಕ ಟಕ ಸೌಂಡು, ವಾಡೆ ಕೊಡ this coconut?" ಅವು ತಿರ್ಗತ್ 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 ಪನ್ಪುಂಡು, "that is ಬಣ್ಣಂಗಾಯಿ." ನಾನು ಇಲ್ಲ, ಅಪ್ಪ ಹುಷಾರಿಚ್ಚಿ ಅಂದ್ರೆ ತುಳ್ಳಾರೊಂದು ಇತ್ತಿಲ್ಲ. ಜೋಕುಲು ಗೂಗಲ್ ನಾಡು ಅಂತಂದೆ ಅಪ್ಪ ಅಮ್ಮನ ಆಸ್ಪತ್ರೆಗೆ ಅಡ್ಮಿಟ್ ಮಾಡ್ಕೊಂಡ ಪರಿಸ್ಥಿತಿ ದಿಪ್ಪಾಯ. ಅದೇ ಪಂಡ ತಂತ್ರಜ್ಞಾನದಲ್ಲ ಯಾತ ಬೋಧಾತು, ಮಲ್ಲಕಲ್ಲ ಬೋಧಾತು, ಎಲ್ಲಿ ಹಾಕಲು ಮಾತ್ರ. ಐಕೋಸ್ಕರ ಮಾಡ್ಬಿಡಿ. ನಮ್ಮ ಈತನೆಟ ಏಳು ವರ್ಷ ಕಮ್ಮಿ ವರ್ಷ ಇದ್ದಿಂದ ಬೊಕ್ಕ ಮಾಡೋದಿಲ್ಲ. ಈತನೆಟ ನಮ್ಮ ಮೊಬೈಲ್ಗೆ ರೀಚಾರ್ಜ್ ಮಲ್ಕೊಂಡು ಮರತೀಜ. ರೀಚಾರ್ಜ್ ಮಲ್ಕೊಡು, ಟಿವಿಗೆ ರೀಚಾರ್ಜ್ ಮಲ್ಕೊಡು, ಫಾಸ್ಟ್ಯಾಗ್ಗೆ ರೀಚಾರ್ಜ್ ಮಲ್ಕೊಡು. ನಾನು ನನ್ನ ಬರ್ಸನ್ಲ ರೀಚಾರ್ಜ್ ಮಲ್ತಿದ್ದೀನಾಂಡ ನೆಕ್ಸ್ಟ್ ನಮ್ಮ ಜೋಕಲ್ನ ಕಾಲಕ್ಕೂ ಬರ್ಸನ್ ಸಮೇತ ಟ್ಯಾಂಕರ್ ಡೆಪಾಸಿಟ್ ತೀದು ಹೋಗುಣಂಚಿನ ಕಾಲ ಬರ್ಕೊಂಡು. ಐಕೋಸ್ಕರ ನೇಚರ್ ಒಲಿನಾಂಡ ಮಾತ್ರ ನಮ್ಮ ಫ್ಯೂಚರ್ ಇಪ್ಪುನಿ. 19 20 ಇಸುಡು ಗೊತ್ತಾಣ ಲಕ್ಷ ಗಟ್ಟದ ನೆಕ್ಲೆಸ್ ಇತ್ತಿನ ಶೋಕೇಸ್ ತವಳಾಯ್, ಕಾಂಜೀವರಂ ಸೀರೆ ಇತ್ತಿನೊಳಾಯ್, ಬಾಟಾ ಶೂ ಇತ್ತಿನೊಳಾಯ್, ಬ್ಯೂಟಿ ಪಾರ್ಲರ್ ಸೆಲೂನ್ ಶಾಪ್ಲ ಬಂದು 10 ರೂಪಾಯಿದ ಮಾಸ್ಕ್ ಮಾತ್ರ ಎದುರು ಬಿತ್ತೀನಿ. ಪೇಟೆಗೆ ಹೋದ ಬಂದಾಗ ನಳಿನಿ ಏರು, ಜಲಜೇಲು, ರಾಮ ಏರು, ಕೃಷ್ಣ ಏರು. 19ನೇ ಇಸ್ವಿಡ್ ಆಕ್ಷಿ ಮಲ್ತುನ ಬಯ್ಯಡ ಆಶಾ ಕಾರ್ಯಕರ್ತೆ ಎಲ್ಲ ನರ್ಸ್ ಎಲ್ಲ ಬರೋದು ಒಟ್ಟಿಗೆ. ಹಿರೇ ಕೊರೋನಾ ಉಂಡು ಪೋಯಿ. ಐಕ್ ಬಣ್ಣೆ ಮೊರಳ್ಳ ಜಿಲ್ಲೆಡೆ ಕಾರ್ಯಕ್ರಮ ಪೂರ ಆದ ಲೇಟ್ ಆದ ಕಂಡನಿ ಬಡಿದಿ ಎಡ್ಡೆಡ್ ನಿದ್ರೆ ಮಲ್ತೊಂದು. ನಿದ್ರೆ ಮಲ್ತೊಂದು ಇಪ್ಪುನಾಗ ಬಡಿದಿ ಕೊಂಚ ವಿಶೇಷ ಶಬ್ದ ಕೇಂದ್ರ ಶುರುವಾಂಡ್. ಗರ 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 ಗರ. ಇದು ಏರ ಎಂಕಲ್ನ ಜಾಲದ ಮರಣ ಕೊಯ್ಯೊಂದು ಇರುದು ಬತ್ತ. ಸಿಟ್ ಔಟ್ ಲೈಟ್ ಪೂರ ಪಾಡ್ತುನಾಗ ಮರ ಅಂಚನೆ ಮರಕ್ಕದ ಅಲಾತಿ ಆಂಡಲ ಶಬ್ದ ಉಂತಿ. ಶಬ್ದ ಒಲ್ತು ಬರೋದು ತೂನಾಗ ಗಂಡನ ಬೆಡ್ರೂಮ್ ಉಂಟು ಬರೋದು. ಪೋದು ಕಂಡನೆಲ್ಲ ಕಾಯಿ ಲಗ್ಲೆ ಎಂಚಿನ ಅಂತೀರಿ? ಎಂಕ್ ತಿಗಲೆ ಗುತ್ತೊಂದು, ತಿಗಲೆ ಗುತ್ತೊಂದು ಅವು ಆಟದ ಪ್ರಾಬ್ಲಮ್ ಅತ್ತು. ಹೋಯ್ನವಳು ಪೂರ ಕೆರೆಂಗ್, ಕಡ್ಲೆ, ಜೀಗುಜ್ಜೆ, ಗುಜ್ಜೆ, ಬಟಾಟೆ ಪೂರ ಕಂಡ ಬಟ್ಟೆ ತಿಂದ. ಅವು 14 ಸರ್ತಿ ಅಪಾನವಾಯು ಬೋಡಿಗೆ ನರಮಣಿಯನ್ನು. ನಾನು ಎಲ್ಲ ಲೆಕ್ಕದೀದು ಬಾಬು ಮಾಸ್ಟರ್ ಫೋನ್ ಮಲ್ಕೊಡ್ಚಿ. ಇನ್ನ ಫ್ರೆಂಡ್ ಬಂತೀರು 14 ಸರ್ತಿಗೆ, ಈಗ 13 ಪೋಯಿನಿ. ಅವು ಕೆಲವುದಕ್ಕೆ 13 14 ಒಟ್ಟಿಗೆ ಪೋಯರ್ಲೆ, ಕೆಲವುದಕ್ಕೆ ಕಂತು ಕಂತುಡು ಪೋಯರ್ಲೆ. ಅವು ಒಂಜಿ ವೇಳೆ ಪೋಯರ ಬುಡ್ಜಿಂದಂಡ ನಮ್ಮ ಉಪ್ಪಿನಂಗಡಿ ಹೈವೇ ಲೆಕ್ಕ ಬೈಪಾಸ್ ಮಲ್ತು ನಾಡೋದು ಮಿತ್ತು ಬರ್ಬೋದು. ಅವು ಮೂರು ಕುತ್ತುನೆ, ಅವು ಗ್ಯಾಸ್ಟ್ರಿಕ್. ಅವೇನು ಜೀರಿಗೆದ ಕಷಾಯ ಸರಿ ಮಲ್ಪೆ, ಜೀರಿಗೆದ ಕಷಾಯ ಮಲ್ಪೆ ಕೊರಿ ಆಂಡಲ ಕಮ್ಮಿ ಆಗ್ತದೆ. ವಿರಾಜ್ ಅವನು ವಿರಾಜ್ ಆನಾಗ ನಾನು ಡಾಕ್ಟ್ರಿಗೆ ಫೋನ್ ಮಲ್ತೀನಿ ಅವನಂದು. ಡಾಕ್ಟರ್ನ ಕಂಡನ ಫೋನ್ ಕೇಳಿ ಫೋನ್ ಕೊರು. ಕಣ್ಣನಿ ಫೋನ್ ಕೊರ್ದಾತನೆ ಅಂಡ ಫೋನ್ ಲಾಕ್ ಲಾಕ್ ಪಾಡ್ದು ಇಂಚಿನೇ ಕೊರ್ಪುನೆ. ಲಾಕ್ ದೆತ್ತು ಕೊರ್ಲೆ ಬಣ್ಣಾಗ ಕಂಡನಿ ಬಂಟಿಗೆ ಫೋನ್ ಮಲ್ಪೊಡ್ಚಿಯ, ತಿಗಲ ಮೇಲೆ ಕಮ್ಮಿ ಆಗ್ತದೆ. ಲಾಕ್ ದೆತ್ತು ಕೊರ್ತ ಬಡದಿಗೆ ತಿಗಲೆ ಕೂಡ ಅವನ ತುಂದ. ನಮ್ಮ ಮಲ್ಲಾಕ್ಲಿ ಈತು ಪೂರ ಲಾಕ್ ಒಂದು ಜೋಕುಲ ಹಾಳಾದ ಪೋಯ ಬಂಡ ಟಾಂಕಿ ರೀತಿನ ನೀರತ್ತ ಟ್ಯಾಬ್ಲೆಟ್ ಬರ್ಪುಂಡು. ಐಕೋಸ್ಕರ ಬಂಡ್ಪುಣೆ ಬಂದು ನನತ ಜೋಕ್ಲಿಗೆ ಸಂಸ್ಕಾರ ಬರೋಡು. ನಮ್ಮ ಕೇವಲ ಮಾರ್ಗದ ಪಿರವಡೆ ಮಾತ್ರ ಬಲಿಪೇರ ಕಲ್ಪಂದೆ ಹಣದ ಹಿಂದೆ ಓಡ್ಲಿಕ್ಕೆ ಕಲಿಸಿದ್ರೆ, ಅಪ್ಪ ಅಮ್ಮ ತಂದೆ ತಾಯಿಯ ಆಸ್ತಿಗೆ ಮಾತ್ರ ಕಾಪುವೇರು. ಅಪ್ಪ ಅಮ್ಮನ ಗುಣದ ಹಿಂದೆ ಓಡ್ಲಿಕ್ಕೆ ಕಲಿಸಿದ್ರೆ ಒಂತೆ ಅಪ್ಪ ಅಮ್ಮನ ಕಡೆಟಿ ಇಲ್ಲ ಪೊರ್ಲುಡೆ ಕುಲ್ಲ ಒಂದು ತೂಪೇರು ಪಣ್ಪುಣಂಚಿನ ಪ್ರಯತ್ನ ಇಜ್ಜಿಂದಾಂಡ. ಇನಿ ಕೆಲವು ಇಲ್ಲದ ಅಪ್ಪ ಅಮ್ಮನ ಪರಿಸ್ಥಿತಿ ಮಿನಿ ತೂಂಡುದಾಂಡ ನಮ್ಮ ದೇವಸ್ಥಾನದ ಒಟ್ಟಾದ ನಮ್ಮ ಕೌಟುಂಬಿಕ ವ್ಯವಸ್ಥೆ ಓಡೆ ಮುಟ್ಟ ಮೈಪು ಸುಡಿದ ಕಡ್ಡಿಯಾಪನ ಆಡೆ ಮುಟ್ಟ ನಮ್ಮನ್ನು ಮಾತೆಲ್ಲ ಪೊಲಿಪೇರ್ನೆ ಬರ್ತೀವಿ. ಓಡೆ ಮುಟ್ಟ ನಮ್ಮ ಕೌಟುಂಬಿಕ ವ್ಯವಸ್ಥೆದ ಒಟ್ಟಾದ ಮೈಪು ಸುಡಿಯಾಪನ ಅಪಗ ನಮ್ಮ ಕುಟುಂಬಕ್ಕೆ ಬತ್ತನಂಚಿನ ಖಜಾವನ್ನು ಅಡಿತು ದಕ್ಕೇರ್ಲಾಪುಡು ಅಗತ್ಯ ಬಂದು ತಿರುಗಿದು ಬರ್ತಿರಲ್ಲ. ಏಕೆ ನಂಗೆ ಮಾತೆರೆಲ್ಲ ಗೊತ್ತಿಪ್ಪುಡ ಸತ್ಯ. ನಮ್ಮ ಸ್ವಂತ ಇಲ್ಲಿ ಕಟ್ಟನೇಟ ಕೆಲವರು ಬಾಡಿಗೆದೆಲ್ಲ ಇತ್ತು. ಬಾಡಿಗೆದಲ್ಲಿ ಕೊರ್ನಗಡೆ ಬಂಟೇರು ಹಾಳು ಮಲ್ಪರವಲ್ಲಿ ಟ್ಯಾಪ್ ಹಾಳು ಮಲ್ಕೊಡ್ಚಿ ಹಾಳು ನಮ್ಮ ಬೋರ್ಡ್ ಒಂದು ಮೂಳು ಕೊಟ್ಟು ದಿನ ಇತ್ತು. ಎಲ್ಲಂಜಿ ಬಾಡಿಗೆ ಬತ್ತೊಂದು ಒರಿಯ ಪೋಯರುಂಡು ಮಿತ್ತು. ಆತನಗ ಆಧಾರ್ ಕಾರ್ಡ್ ಕೊಡ್ಚಿ, ಕುಟುಂಬದ ಕ್ಲಿಜ್ಜಿ, ಒಡದಿ ಜೋಕ್ಲಿಜ್ಜಿ, ಏರ್ಲಜ್ಜಿ. ಸೀದಾ ಮಿತ್ತು ಪೋನಾಗ ಆತನಗ ದೇವರಿಗೆ ಎಣ್ಣ ರಿಪೋರ್ಟ್ ಏರ್ನ ಮಂಡ ಚಿತ್ರಗುಪ್ತರ್ನ ರಿಪೋರ್ಟ್ಗೆ. ಚಿತ್ರಗುಪ್ತ ಶಬ್ದ ತಿರ್ಗಾಲೆ ಗುಪ್ತ ಚಿತ್ರ. ನಮ್ಮ ಎಲ್ಲಿಡ್ದು ಮಲ್ಲ ಮುಟ್ಟ ಗುಪ್ತವಾದ ಇಂಚಿನ ಮಲ್ತದನ ಇನ್ನು ಪೂರ ಚಿತ್ರ ದಿದಿಪ್ಪೇರು. ಆತನಗ ದೇವರ ಪಾನೋಡು ನಿಕ್ ಭಾರತ ಭೂಮಿಡು ತುಳುನಾಡದಂಚಿನ ನೆಟ್ಟು ಕಡೇ ಶಿವಾಲಯ ನೆಲೆ ಆದಿತ್ತನಂಚಿನ ಕ್ಷೇತ್ರಡು ಎಡ್ಡೆ ಬಾಡಿಗೆದಲ್ಲಿ ಕೊರದಿತ್ತೆ ಮಗ, ಎಡ್ಡೆ ಬೇಲೆ ಮಲ್ತ ಬತ್ತ. ಹಿಂಗೆ ಅಪ್ಪ ಅಮ್ಮನ ಪೊರ್ಲುಡೆ ತೂವಂಡ, ಮಾಮಿ ಸಮ್ಮಲೆಲ್ಲ ಪೊರ್ಲುಡೆ ತೂವಂಡ, ಹೊರಡಂಜಿ ಮರ್ಮಲ್ ಸಮ್ಮಲೆಗ್ ವಾಕಿಂಗ್ ಸ್ಟಿಕ್ ಹಾಕುನದು ಅವಸ್ಥೆ ತೂನಾಗ ನನ್ನ ತಾಣು ಜೋಕ್ಲಿಗೆ ಮದ್ಮೆ ಮಲ್ಪುಣ ಇಂಚ ಅಂದಿತ್ತು. ದುಂಬು ಇಲ್ಲೊಂಜಿ ಮಗ ಮಗಕ್ಕೆ ಮದ್ಮೆ ಹಾಕೊಂಡು ಅಂಡ ಬಾರಿ ಖುಷಿ ಇತ್ತು ಕಾಲ. ದಾಯೆ ಮರ್ಮಲ್ ಬರ್ಪಲ್ ಮರ್ಮಲ್ ಬರ್ಪಲ್ ಕಣ್ಪುಣಂಚಿನ ಉದ್ದೇಶ. ಇನಿ ಮಗಕ್ಕೆ ಮದ್ಮೆ ಮಲ್ಪುಣೆ ಒಣ್ಣಾಗ ಅಪ್ಪ ಅಮ್ಮ ಸೂಟ್ ಕೇಸ್ ರೆಡಿ ಮಲ್ಪುಣ ಪರಿಸ್ಥಿತಿ ಕೆಲವು ಇಲ್ಲ ನಿರ್ಮಾಣ ಒಂದು ಒಂದು ಆಯರ ಬಲ್ಲಿ. ಐಕೋಸ್ಕರ ಮಾಡ್ಬಿಡಿ ಮಾನವೀಯ ಸಂಬಂಧ ಬೋರ್ಡು. ಐಕ ದೇವರು ಬನ್ನೋಡು ಎಡ್ಡೆ ಬೇಲೆ ಮಲ್ಕ ಬತ್ತದ ನನತ್ತ ಜನ್ಮಡುನಿಕ್ ನೆಡದಲ ಎಡ್ಡೆ ಬಾಡಿಗೆದೆಲ್ಲ ಕೊರಪೆ ಅಂದು ಕೊರುಡತ್ತಂದೆ. ಈ ಹಾಳಾಯಿನತ್ತಂದೆ ಬಾಕಿದಕ್ಲೆಲ್ಲ ಹಾಳು ಮಲ್ತು ಬತ್ತದು. ಅಪ್ಪ ಅಮ್ಮನ ತೂವಣಂದೆ, ಮಾಮಿ ಸಮ್ಮಲಿನ ತೂವಣಂದೆ ಮೂಲೆಡ ಬಾಡ್ದತ್ತ ನನ ಒಂಜಿ ಜನ್ಮನಿಕ್ ರಾಜಾ ಪಟ್ಟಿಡ ಅತ್ತಂಡ ಐತ ಯುದ್ಧ ಪಣಂಚಿನ ಇರಾಣ ದೇಶಡ ಅತ್ತಂದಂಡ ಮರುಭೂಮಿ ಒಂಜಿ ಕೊಡಪಾನ ನೀರಿಗೆ ಈ ಸಾವಿರ ಗಟ್ಟಲೆ ಕಿಲೋಮೀಟರ್ ಬೋರ್ಡು ಅಂಚಿನ ಒಂಜಿ ಮರುಭೂಮಿ ಪ್ರದೇಶಡ ಪ್ಯಾಲೆಸ್ತೆಯಿಂದ ದೇಶದ ಜನನ ಕೊರ್ನೆಡ್ದು ಬೊಕ್ಕ ನಮ್ಮ ವಾಜನೋಡ ಮಲ್ಪುನ ಪಾಪ ಅಂದು ಬೊಕ್ಕ ಮಂಡೆ ವೆಚ್ಚ ಮಲ್ಪುನ ಹಿಡ್ದು ಎಂಕ್ಲೆಗೆ ಕೊರ್ನಂಚಿನ ಈ ಜನ್ಮಡು ನಮ್ಮ ಬಾಲ್ಯನ ಜವನಾಟಿಕೆನು ಎಡ್ಡೆಡು ಉಪಯೋಗ ಮಲ್ಪುನಂಚಿನ. ದೇವರ ಮನೆ ಇದು ಈ ಜಗವೆಲ್ಲ, ಬಾಡಿಗೆದಾರರು ನಾವುಗಳೆಲ್ಲ. ಎಲ್ಲಂಜಿ ಬಾಡಿಗೆ ಬದೊಂದು ಪೋನಾಗ ಎಮ್ ಎಲ್ ಎನ ಲೆಟರ್, ಎಂ ಪಿನ ಲೆಟರ್, ತಹಶೀಲ್ದಾರ್ನ ಸರ್ಟಿಫಿಕೇಟ್ ಒಂಜಿಲಜ್ಜಿ ಪೂರ ಪೊತ್ತದು ಹೋಗುಂಡು. ಅಂಡ ಪೋದು ನಮ್ಮ ಮಲ್ತನ ಪುಣ್ಯಲ ಪಾಪಲ ಮಾತ್ರ ಅಡಿಗೆತ್ತುಂಡು. ಐಕೋಸ್ಕರ ಈ ಒಂಜಿ ಪವಿತ್ರವಾಯಿನಂಚಿನ ಲಕ್ಷ್ಮೀ ನರಸಿಂಹ ಕ್ಷೇತ್ರಡು ಎಂಚ ಬಾಲ್ಯದ ಒಂಜಿ ಪ್ರೀತಿಗೆ ಆ ವಸತ್ತೊಂಜಿ ಉಗ್ರ ನರಸಿಂಹ ರೂಪಡು ಅವತಾರ ಮಲ್ತೊಂದು ಬತ್ತನಂಚಿನ ಈ ಚಂದ್ರಮಂಡಲದ ದಿನತ್ತಾನಿ ನಂಕ ಮಾತೆರಗಳ ಗೊತ್ತಿಪೊಡಾಯನ ಸತ್ಯ. ದೇವರ ಮನೆ ಇದು ಈ ಜಗವೆಲ್ಲ, ಬಾಡಿಗೆದಾರರು ನಾವುಗಳೆಲ್ಲ ಸೇರ್ನಂಚಿನ.